ಎಂಕಲ್ನ ಒಂಜಿ ಅಮ್ಮೆರ್ನ ಆಲಡೆಡ್ ಅಥವಾ ಎಂಕಲ್ನ ಆಲಡೆ ಅವ್ರು ಮಾತ ಒಂಜಿ 27 ನಮೂನೆ ದೈವನ ಇದು ಸುತ್ತಮುತ್ತ ಉಂಡು. ಅಕುಲು ಬೇರೆ ಬೇರೆನೆ ಕೋಟಿ ಚೆನ್ನೈಯರು ಎಂಕಲ್ನ ದೇವರು ಬೈಮೇರು, ಮುಗೇರ್ ಕುಲ್ ಪನ್ಪೇರು ಎಂಕಲ್ನ ದೇವರು ಬೇರೆ ಮೇರು, ಕಾಟದ ಕಾನ್ಯರು ಪನ್ಪೇರು ಎಂಕಲ್ನ ದೇವರು ಬೇರೆ ಮೇರು. ಈ ಬ್ರಹ್ಮಶಕ್ತಿನೇ ಪತೊಂದು ಐತ ಸುತ್ತಮುತ್ತ ಆ ಬ್ರಹ್ಮೆರ್ನಾನೇ ಆಧಾರ. ಬ್ರಹ್ಮೆರ್ನ ನಿರೇಲ್ಡ್ ಈ ಶಕ್ತಿಲು ಮಾತ ನಂಕ್ ಪುಟ್ಟಿನಂಚಿನ ಗೊತ್ತಾಪ ಅಲ್ಪನೇ ಉಲ್ಲ ಆ ಕಾರಮದಲ್ಲೇ ಉಲ್ಲ. ಅಂಚಾದ ಬ್ರಹ್ಮನ ನಾಡ್ರೆ ಇಜ್ಜಿ, ನಮ್ಮ ಬ್ರಹ್ಮನ ನಾಡೊಂದುಲ್ಲೇರು ಬ್ರಹ್ಮೆ ಒಲ್ಲೆ ತೂವರೆ ಇಜ್ಜಿ. ನಮ್ಮ ಹಿರಿಯರಗಳು ಪುರಾಣದಲ್ಲ ಪಂತರು ಅಣುರೇಣು ತೃಣ ಕಾಷ್ಟಾದಿಗಳಲ್ಲಿ ಪರಮಾತ್ಮ ಇದ್ದಾನೆ, ದೇವರೇ ಪಂತೇರು ಸ್ವಯಂ ಕೃಷ್ಣ ಪರಮಾತ್ಮ ಭಗವದ್ಗೀತೆ ಪನ್ಪೆ ಮಾತೆಟ್ಲ ಈ ದೇವರನ್ನು ತೂಯಂದಾಂಡ ದೇವರೆಡು ಮಾತೆನ್ನು ತೂಯಡ ಯೋಮಾಂ ಪಶ್ಯತಿ ಸರ್ವತ್ರ ಸರ್ವಂಚಮಯಿ ಪಶ್ಯಸಿ ತಸ್ಯಾಂ ಪ್ರಣಶ್ಯಾಮಿ ಸಚಮೇನ ಪ್ರಣಶ್ಯತಿ ಒಂದು ಬಾತರ ಜಗತ್ತರ ಸರ್ವ ವಸ್ತುಳ್ಳ ದೇವರುಳ್ಳರು ನಮ್ಮ ನಮ್ಮ ಅವೇ ನಂಬಿಕೆ. ದೇವರೆಡು ಮಾತೆಲ್ಲ ಉಂಡು ಅಂತ ನಮ್ಮ. ಹಲೋ ಹಲೋ ಆ ಬಂಟ್ವಾಳ ಜೋಡ ಮಾರ್ಗದಲ್ಪ ಒಂಜಿ ರಕ್ತೇಶ್ವರ ಗುಡಿ ಇತ್ತು ದುಂಬು. ಆ ವೇಟ್ ಎಂಕಲ ಹಿರಿಯ ಕೃಪಾಲ ಅಂತೇಳಿ ಬಂಟು ಮೂಲಿಯರ್ ಪಂಡ ದುಂಬುದಾರು ಮುಲ್ಪ ದೀಪ ದೀವಂತೇರು, ದೀಪ ದೀವೊಂದು ಮುಲ್ಪ ಸಂಕ್ರಾಂತಿ ಕರ್ತೊಂತೇರು ಮಾತೆಲ್ಲ ಗ್ರಾಮದ ಕೊಲು ಸೇರೊಂದಿತ್ತೇರು. ಅವು ಇತ್ತೆ ದಾದಾತಂದು ವೈದಿಕ ವಿಧಾನ ಬರ್ತದೆ, ಅಲ್ಪ ಪಕ್ಕ ಕುಟಿ ಡಾಕ್ಟರ್ ಮಾತ್ರ ಬರ್ತದೆ, ವೈದಿಕ ವಿಧಾನ ಬರ್ತದೆ. ಐತ ರಕ್ತೇಶ್ವರಿಂದ ಆಗ್ತದೆ, ರಕ್ತೇಶ್ವರ ದೇವಸ್ಥಾನ ಆಗ್ತದೆ, ಅವು ಗುಡಿ ಇತ್ತೀನಿ ದುಂಬು. ಇತ್ತೆ ಇಂಚಿನ ಬದಲಾವಣೆ ಆದಾಗ ನೇಕಿತ ನನ ನಮಕ್ ದಾದ ಲೆಕ್ಕ ಸಿರಿ ಪನ್ಪೇರು ರಕ್ತೇಶ್ವರಿ ಪನ್ಪೇರು ನೇತ ನಮ್ಮ ನಮ್ಮ ಹಿರಿಯಕ್ಕಲು ಎಂಚ ಮಂತಂತೇರು ನಮ್ಮ ಎಂಚ ಪೂಜಿಸೋಡು ಗಾಯಪಂಡ. ಇತ್ತೆ ಯಕ್ಷಗಾನ ಆಟೋಡು ತೂಲೆ ದೇವಿ ಮಾತ್ಮ ಆಟೋಡು ಅಲ್ಪ ರಕ್ತೇಶ್ವರಿ ಬರ್ಪಿನ ಒಂಜಿ ಒಂದು ಅದೇ ಅವೊಂಜಿ ಕ್ರಿಯೆ ಉಂಟು. ಬಕ್ಕ ಮುಲ್ಪ ಭರತ ಅಲ್ಪ ಲೆಕ್ಕ ಸಿರಿ ನಮ್ಮ ರಕ್ತೇಶ್ವರಿ ಪಂಡದು ಮುಲ್ಪ ಆರಾಧನೆ ಮಂತೊಂದುಲ್ಲ. ನೇತ ಈ ದ್ವಂದ್ವ ಒಂದುಂಡತೆ ನೇಕ್ ಒಂಜಿ ಎಂಚಿನಾಣಲ ನಿಕಲ್ದ ಒಂಜಿ ಅನುಕೂಲ ಪ್ರತಿಕ್ರಿಯೆ ಉತ್ತರ. ಇನಿ ನಮ್ಮ ತುಳುವೆರ್ನ ದ್ರಾವಿಡ ಮೂಲದ ಆಚರಣೆಲೆಗ್ ಮಾತೆಕ್ಕಲ ಬೈದಿನಂಚಿನ ತೊಂದರೆ ಅವ್ವೆ ಧೂಮ ನಮ್ಮ ಅಲ್ಪನೆ ದಿಕ್ಕ ರಕ್ತೇಶ್ವರಿ ರಕ್ತೇಶ್ವರ ನಂಗೆ ಅವು ಒಂದು ಒಂದು ಅವು ಒಂದು ಪಣಪುನ ಬಿಡ್ಚಿ ನಂಗೆ ನಂಬಿಕೆ ಮುಖ್ಯ. ಅತ್ತತ್ತ ಅಲ್ಪ ಅವೇ ಒಂದು ಒಂದು ಪಣಪುನ ಬಿಡ್ಚಿ ದೇವನ್ನ ಒಂದು ರೂಪಾಂತರ ಅದು ತಮ್ಮ ಅನುಕೂಲಕ್ಕೋಸ್ಕರ ಈ ವೈದಿಕದ ಒಂದೇ ಉಲಾಯ ಕಂದಿನ ಐಟು ಪ್ರಯೋಜನ ಉಂಡಾಗ ನಂಕ್ ಮೂಲ ಕಟ್ಟುನ ಕರಿತರನ್ನ ಒಂಜತ್ತು ಒಂಜಿ ಕಾಲವು ಅವು ಮಿತ್ತು ಬರ್ಬೋದು. ಇರೆಗ್ ಭಗವತಿ ಆರಾಧನೆಡು ಅಲ್ಪ ಬೊಲ್ಯ ಕೋರಿದ ಅಸುರ ಬಲಿ ಇನಿಕ್ಕಲ ಉಂಡು, ಇನಿಕ್ಕಲ ಉಂಡು. ಐಕ್ತ ಪುರಾಣದ ಲಿಂಕ್ ನಮ್ಮ ತಿಕ್ಕಂಡಲ ನಂಕ್ ಆಂಡ ಇನಿ ಐತ ವಿಧಿವಿಧಾನದ ಪೊರ್ತುಡು ಭಗವತಿ ಆರಾಧನೆಡು ಒಂಜಿ 4.5 ಗಂಟೆದ ಪೊರ್ತುಗು ಅಸುರ ಬಲಿ ಕೊರ್ಪಿನಂಚಿನ ಕ್ರಮ ಉಂಡತ್ತೆ. ಆಯ್ತ ಭಗವತಿ ಗುಡಿತ ಪಿದಾಯ್ಡು ಕಲ್ಲಿಗೆ ಅವು ಇನಿಕ್ಕಲ ಉಂಡು. ಐಕ್ ಬೊಲ್ಯ ಕೋರಿಯೇ ಆವಡು ಅವು ಆನಿ ಪುರಾಣಡು ಸಾರತ್ತ ಒಂಜಿನೆ ಅವತಾರ the ಉಂದೆಟ್ಟು ಆ ದೇವಿ ಭಗವತಿ ಆ ದಾರಿಕಾಸುರನ ಕೆರ್ತಿನ ತಂಚಿನ ಆ ಸ ಒಂದು ಆ ಐತಿಹ್ಯ ಇನಿ ಆರಾಧನೆದ ಪೊರ್ತುಡು ನಂಗೆ ಆ ವಿಧಿ ಅದು ತೋಜುಡು. ಅಂಚ ನಮ್ಮ ಪೂರಾ ದೈವಲ್ಲ ಐಕ್ ಅಸುರಕ್ರಿಯೆನೇ ನಡತೊಂದಿತ್ತೀನಿ, ಅಸುರಕ್ರಿಯೆನೇ ನಡತೊಂದಿತ್ತೀನಿ ಐಕ್ ಬೊಕ್ಕ ನಾಗಗ ಬೊಕ್ಕ ಬೆರ್ಮಗ್ ಎಂಚಿನಂದು ನಾಗೆಲ ಮೂಲತಃ ಭೂತನಾಗೆ ಭೂತನಾಗಿ ಈರ್ ಪುರಾಕದ ಬನನು ಗಿರ್ತಾರಂದಾಂಡ ಇರೆಗೆ ಅವು ಈ ಶಿಲೆಕಲ್ಲದ ಹೆಡೆತ ಚಿತ್ರ ಐತಿ ನಾವು ಓಲ ತಿಕ್ಕುಜಿ ತಿಕ್ಕುಜಿ. ಇರೆಗೆ ಅವಳು ಒಂಜೇ ಕಾಲು ಒಂಜೇ ಕಾಲು ಕೋಲದ ಎಡಮಾಂಗದ ಅಪ್ಪದ ಮುರಕಲ್ಲೇ ತಿಕ್ಕೊಂಡು ಅವೇ ನಮ್ಮ ಭೂತನಾಗೆ. ಭೂತನಾಗಾಗ ಒಂಜಿ ಕಾಲೋಡು ಕೋರಿ ಗುತ್ತೊಂದಿತ್ತೇರು. ಆ ಈ ವೈದಿಕದ ಪ್ರಕ್ರಿಯೆ ಶುರುವಾಯಿ ಕೂಡ್ಲೆಗ ಈ ನಾಗನ ದಾದ ಮಲ್ತೇರು ಭೂತನಾಗನ ಆಯನ ನಮ್ಮ ಜ್ಯೋತಿಷ್ಶಾಸ್ತ್ರದ ಅವೇನ ರಾಹು ಒಂದು ಬಂಡೇರು. ಜ್ಯೋತಿಷ್ಶಾಸ್ತ್ರ ಸರ್ಪಾಗ ರಾಹು ನಾಗನ ಒಂದಾಂಡ ರಾಹುನ ಉದಯ ಆದ ಐಟು ತೊಂದರೆ ಬರ್ಪಣ ನಾಗ ಸಂಬಂಧಿಯಿಂದ ಬಂಡೇರು. ಈ ನಾಗನ್ಲ ರಾಹುಲ್ಲ ಬೇತೆ ಬೇತೆ ಮಲ್ತೇರು, ಬೇತೆ ಬೇತೆ ಮಲ್ತದ್ದು ಇನ್ನು ಅಸುರ ಕ್ರಿಯೆ ಅಂತ ಪಣ್ಪರ ಅವೇನು ರಾಹುಗ್ ನಾರಿ ಪೂಜೆ ಅಂಕದು ಕೊರ್ಪಿಣ ಅಂತ ಪಂಡ ರಾಹು ನಾವೇನು ಪಾಲ್ ಮಲ್ತೇವೆ, ನಾಗೆ ಬೇತೆ ರಾಹು ಬೇತೆ ಅಂಚ ಆತಿ ನಾವು. ಅಂಚ ಈತ ಡಾಕ್ಟರ್ ಕಿಶೋರ್ ಕುಮಾರ್ ರೈ ಶೇಣಿಡ ಈ ಲೆಕ್ಕೇಸಿರಿನ ಆರಾಧನೆದ ಪ್ರಕ್ರಿಯೆಯಲ್ಲಿ ಎಂಚಿನ ಈರ್ನ ಅಧ್ಯಯನದ ಪ್ರಕಾರ ಇತ್ತೆ ದೆಟ್ ಈ ಪುರಾಣಡು ಬರ್ಪುನಂಚಿನ ಎಕಡೆ ಕೇಂಡೇರು ಅವು ಲೆಕ್ಕೇಸಿರಿ ರಕ್ತೇಶ್ವರಿ ಆಯ್ನೆ ಎಂಚ ಪನ್ಪುನವು ಅವು ಇಂಚಿಪದ ಒಂದು ಬದಲಾವಣೆ ಎತ್ತಂದು ಬೆತ್ತಲಜ್ಜಿ ಇಂಚಿಪ ಪುರಾಣದ ಕದೆಕ್ಲೇನು ಪೂರ ಸಮೀಕರಣ ಮಂತದು ಅವು ಲೆಕ್ಕೇಸಿರಿನ ರಕ್ತೇಶ್ವರಿ ಪನ್ಪುನೈನ್ ಮಂತೊಂದು ಪೋಯಿನ ಅಂಚಿನ ರಕ್ತೇಶ್ವರಿ ಏಪಲ ಬಂತಿದ್ದಲ್ಲ ಇನ್ನಿರ್ದು ಬೊಕ್ಕ ಏನೋ ಲೆಕ್ಕಿಸಿರಿ ಲೆಕ್ಕೆಸಿರಿ. ಲೆಕ್ಕಿಸಿರಿ ಬಂತು ರಕ್ತೇಶ್ವರಿ ಬೊಕ್ಕ ರಕ್ತೇಶ್ವರಿ ಬಂದ್ಲ ಅಂತ ಬಂತಿದ್ದಲ್ಲ ಬಂತಜಿದಲ್ಲ they ದೆಟ್ ನಮ್ಮ ಪುರಾಣಡ್ ಬರ್ಪುನಂಚಿನ ರಕ್ತ ಈಶ್ವರಿ ರಕ್ತೇಶ್ವರಿ ಆಂಡ ದೆಟ್ ನಮ್ಮ ಒಂಜಿ ವೇಳೆ ರಕ್ತ ಬೀಜಾಸುರನ ಕೆರ್ನಾಲ ರಕ್ತೇಶ್ವರಿ ಆಂಡ ಅಲ್ಲಿನ ಪುದರ ತುಳುನಾಡು ಇಡೀ ಬುಡ್ದು ಬೇತೆ ಪಿದೈದ ಜಿಲ್ಲೆ ಎಡ್ಲ ಬರೋಡಿತ್ತನತಿ ಅವು ಬರೊಂದು ಇಜ್ಜಿ ಅಲ್ಪ ಎಂಚಿನ ಒಂದು ಬೋರ್ಡು ರಕ್ತೇಶ್ವರಿ ಮನ್ಪುನ ಪದ ಅವು ಸಂಸ್ಕೃತ ಮೂಲ ಕನ್ನಡ ಮೂಲ ಅಂಚ. ಅವೇನಿಂದ ಅಲ್ಪ ರಕ್ತೇಶ್ವರಿ ಬಣ್ಣ ಶಬ್ದದ ಉತ್ಪತ್ತಿ ಅಲ್ಲಿ ನೆತ್ತೆರೆ ಬರ್ಪದಿಂದ ನೆತ್ತೆರೇಶ್ವರಿ ನೆತ್ತೆರೆ ಅಂದ್ ನೆತ್ತೆರೇಶ್ವರಿ ರಕ್ತೇಶ್ವರಿ ರಕ್ತೇಶ್ವರಿ ರಕ್ತ ಮೂಲ ಶಬ್ದನೇ ತುಳು ಮೂಲದ ಅರ್ಥ. ಅಂಡ ರಕ್ತ ಬೀಜಾಸುರನ ಕಿರ್ನಾಲೆ ತ್ರಿಪುರ ಸುಂದರಿ ಮಹಾಕಾಳಿ ಪಂಡದ್ ನಾಲಾಯಿನ ಪದರದು ನಂಗೆ ಉಲ್ಲೇಖ ತಿಕ್ಕು ನಂಚೆ ಅಂಚ ಚಾಮುಂಡಿ ಬೊಕ್ಕ ರಕ್ತದಂತಿ ಪಂಡದ್ ನಮ್ಮ ಒರಿನ ಕದೆಕ್ಲೇಡು ಉಲ್ಲೇಖ ಬರ್ಪುನ ರಕ್ತದಂತಿ. ರಕ್ತದಂತಿ ರಕ್ತದ ಅಂದು ಕೂಲಿ ಇತ್ತು ನಾಲ್ ನಾಲೈನ್ ಪದರದು ಅವಳು ರಕ್ತೇಶ್ವರಿ ಮನ್ಪುನಂಚಿನ ಉಲ್ಲೇಖ ನಂಗೆ ತಿಕ್ಕುಜೆವು ರಕ್ತೇಶ್ವರಿ ನಮ್ಮ ದೇವಿ ಮಹಾತ್ಮೆ ಆಟೋಡು ಅವೇ ಪತ್ತೊಂಬತ್ತು ನಂಚಿನವು ಬುಕ ಕಟೀಲ್ದ ಉಳ್ಳಾಲ್ದಿ ದುರ್ಗೆ ಆದ ಅವೇ ಪಾದೆ ಕಲ್ಲಡಿ ಇತ್ತಿನ ಲೆಕ್ಕೇಸಿರಿ ಇನಿ ರಕ್ತೇಶ್ವರಿ ಆದ ಬದಲಾವಣೆ ಆತನ ಇನ್ನು ನಮ್ಮ ತುಯರ್ ಸಾಧ್ಯ ಇತ್ತೆ ಅಲ್ಪ ಲೆಕ್ಕೇಸಿರಿ ಇತ್ತನೆ ಇನ್ನು ಇತ್ತದ ಕಾಲದ ತಕ್ಕ ಏನು ಬದಲಾವಣೆ ಮಂತಂದು ಪೋತೀನಿ ಅವು ಲಿಂಗ ಇತ್ತನ ಇತ್ತು ಓಯ್ ದೇವಸ್ಥಾನಡು ದುರ್ಗೆನಾವಡು ಶಿವನಾವಡು ಅಲ್ಪ ಲಿಂಗ ಇತ್ತಂಡ ಆ ಲಿಂಗದ ಮೇಲಿಡು ಪುಟ್ಟುನಂಚಿನ ಸ್ವರ್ಣರೇಖೆ ಉಂಡು ಭೂಮಿ ಹಿಡ್ದು ಬತ್ತಿನಂಚಿನ ಸ್ವರ್ಣರೇಖೆ ಐತ ಬಲತ್ತು ಮಲ್ಲ ಎತ್ತಂಡ ಅವು ಶಿವೆ ಶಿವೆ ದತ್ತು ಮಲ್ಲ ಎತ್ತನ ಪಾರ್ವತಿ ದುಂಬದ ಕಾಲದ ಉಪಾಸನೆ ಅವು ವೈಕ್ ಉದ್ಭವ ಆಯಿನಂಚಿನ ಭೂಮಿದ ಅಡಿಹಿಡ್ದು ಬತ್ತಿನಂಚಿನ ಶಿಲಾಶಿಖರಲು ನಂಗೆ ಮುಲ್ಪ ತಿಕ್ಕುನು ಗೋಕರ್ಣಡು ಮಾತ್ರ ಆ ಶಿಲಾಶಿಖರ ವೈಟ್ ಬಂಗಾರದ ಒರು ಉಂಡು ಅವೇನು ತೂದು ನಿರ್ಣಯ ಮಲ್ತೊಂದು ನಿಂತಾರೆ ಅಲ್ತು ಬೊಕ್ಕದಾದ ಮಲ್ತಾರೆ ಈ ಲಿಂಗ ತಿಕ್ಕಿ ಕೂಡ್ಲೆಗೆ ನಮ್ಗೆ ಇಂಚಿನ ಬೋಡು ಅವು ಶಿವನ ಪಾರ್ವತಿ ಅಂಚನೆ ಮಲ್ತೊಂದು ಮಲ್ತೊಂದು ಪೋಯರು. ಬೊಕ್ಕ ಕೆಲವು ಕಡೆಟಿ ಲೆಕ್ಕೇಸಿರಿ ಮಾಡಲು ರಕ್ತೇಶ್ವರಿ ಸನ್ನಿಧಿ ಗುಡಿಕುಲ ಅದು ಬದಲಾವಣೆಯನ್ನು ಪಡೆಯುಂಡು ಲೆಕ್ಕೇಸಿರಿನ ಸುರುಟ್ಟು ಬನಟ್ಟು ತೋಡ ಕಲ್ಲು ಕಾಡಪೋಡು ಪೂಜೆ ಮಂತಂದು ಪೂಜೆ ಪಡೆಯೊಂದು ಬತ್ತನ ಅಂಚಿನವು ತೋಡ ನೀರು ಕಾಡ ಪುರ್ಪ ತೋಡ ಕಲ್ಲು ತೋಡದು ಪತ್ತೊಂದು ಬತ್ತನಂಚಿನ ಕಲ್ಲು ಕಾಡದ ಇತ್ತನಂಚಿನ ಪುರ್ಪ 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 ಕೇಪುಲ್ಲದ ಪುರ್ಪ ಅಂದೇನು ಪುರ ಪಾಡ್ದು ಈ ಬಂಡೆ ಕಲ್ಲಿಡ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಕಾಲೋಡು ಲೆಕ್ಕೇಸಿರಿಗ್ ಪರ್ವ ತಂಬಿಲ ಎಂಚಿನ ಮಾತ್ರ ನಡತೊಂದು ಇತ್ತನು ನಮ್ಮಡ ಎಂಚಿನ ಉಂಡು ಬೊಂಡ ಇಪ್ಪು ಅತ್ತಂಡ ಪೊದ್ದೊಲಿಪ್ಪು ಎಂಚಿನ ಏನು ಪುರ ಕೊರ್ದು ಇದಕ್ಕೆ ಪದ್ನಾಜೀರೆ ಪಾಡ್ದು ಬಲ ಪದ್ನಾಜೀರೆ ಅವು ಬೊಕ್ಕ ಐದು ಬೊಕ್ಕ ಎಂಚ ಎಂಕೊಂಜಿ ಭೂತ ಉಂಡು ಲೆಕ್ಕೇಸಿರಿ ಯಾನು ಮಲ್ತಿನ ಮಾತ್ರ ಐಕೆ ಸರಿ ಪಂಡ ನಮ್ಮ ಕೊರ್ಪುನಂಚಿನ ವಸ್ತುಲೇನು ತೂವೊಂದು ಜನಕ್ಲು ಪಂಡನಂಚಿನ ಪಾತೆರಂದು ನಮ್ಮ ಮಸ್ತ್ ಐಕ್ ಕೊರ್ಪ ಮತ್ತೆ ತುಳುವೆರೆಗೆ ದಾದಾತನ ಪನ್ನಾಗ ಭೂತ ಪನ್ಪಿನನೆ ದೈವ ಪನ್ಪಿನನೆ ಒಂಜಿ ರೀತಿದ ಪುದಯಾತಿನ ಪೊರ್ತುಲ ಉಂಡು. ಇತ್ತೆ ಇನಿತ್ತ ಕಾಲೋಡು ಅಂತೂ ಉಂಡತ್ತ ನವೀನಣ್ಣ ಗೆಡ್ಡೆ ಗೊತ್ತುಂಡು ಇನಿತ್ತ ಕಾಲೋಡು ಅಂತೂ ಒಂಜಿ ದೈವಗೊಂಜಿ ನೇಮ ಕೊರ್ಪಿನಿ ಇಂದು ಪನ್ನಾಗ ಅವು ಭಾರಿ ಮಲ್ಲ ಪುದೇನೆ ಧರ್ಮ ನೇಮ ಕೊರ್ಪಿನಿ ಇಂದು ಪನ್ನ ಮಲ್ಲ ಒಂಜಿ ಪುದೇನೆ ಅಂಚ ದುಂಬು ದಾಖಲೆಗೆ ಬಂಗದ ಕಾಲೋಡು ಆ ಒಂಜಿ ದೈವನು ನಂಬಿ ಎಂದಾಂಡ ಐಕ ಆ ದೈವನು ಸುಧಾರಿಪುನನೆ ಐಕ್ ಭೋಗ ಕಾಲ ಕಾಲಗು ತಂಬಿಲ ಆ ಕೊರ್ಪಿನನೆ ಅಕಲೆಗೆ ಒಂಜಿ ಬಂಗದ ಒಂದೆಟ್ಟು ಅವು ಅಕುಲವಿನ ಬಂಗೋಗು ಬಂತೇರಿಂದತ್ತು ವಾಡಿಕೆಡಂಚಿನ ಒಂಜಿ ಪಾತೆರ ಬೈದು ನಾತೆ. ನವೀನಣ್ಣ ಇತ್ತೆ ಲೆಕ್ಕೆಸಿರಿನ ಬಗ್ಗೆ ಇರ್ನ ಅಭಿಪ್ರಾಯ ದಾದ ನಾಗಗಳ ಲೆಕ್ಕೆಸಿರಿಲ ದಾದ ಸಂಬಂಧ ಬೆರ್ಮೆರಿಗಳ ಲೆಕ್ಕೆಸಿರಿಲ ದಾದ ಸಂಬಂಧ ಇತ್ತೆ ನಮ್ಮ ಅರಸು ಕಂಬುಳದ ಬನೊಟ್ಟು ಲೆಕ್ಕೆಸಿರಿ ಉಂಡಾ ಐಟೆ ಇತ್ತವೆ ಇತ್ತೆ ಪೂರ ಮಾತಾಡಿ ರಕ್ತೇಶ್ವರಿ ಒಂದು ನಮ್ಮ ಆರಾಧನೆ ಮಲ್ವ ಮೂಲೋಡವು ಖಂಡಿತವಲ್ಲ ಲೆಕ್ಕೆಸಿರಿ ಆದುಪ್ಪು ಅವೇನು ಮಾಡದ ಒಟ್ಟು ನಮ್ಮ ಆರಾಧನೆ ಮಲ್ಪು ಒಂಜಿ ತಿರ್ತುರಂಜಿ ಕಂಬದ ಲೆಕ್ಕ ಇತ್ತದು ಕೊಡಿ ಟೈಕ್ ಒಂದು ದೀಪಿನ ಆ ಮಾಡ ಇತ್ತೆ ಕೆಲವರಿಗೆ ಗೊತ್ತಾವನ್ ಅಂಡ್ ಅಧ್ಯಯನ ಮಲ್ದಿ ನಮ್ಮ ಮೊಕಲಬರ ವಿಚಾರ ನೆಟ ಮುಖ್ಯ ಆಪುಂಡು ಲೆಕ್ಕೆಸಿರಿ ಹೆಚ್ಚಾದವೇ ನಾಗನ ಒಟ್ಟಿಗೆ ಇತ್ತದು ಆರಾಧನೆ ಇದ್ದದ್ದು ಅತ್ತಂದನ ಪ್ರತ್ಯೇಕವಾದ ಐಕ್ಯ ಒಂಜಿ ಬನ ಇತ್ತಿನಲ್ಲ ಒಂಜಿ ಆತ ಕತೆಗಳು ಉಂಟು. ಹಾಂ ಬೇರ್ಮೇರ್ನೊಟ್ಟು ಇತ್ತಿನ ಎಳಂಗಡಿ ಮಾರ್ಗದ ನಡುಟೆ ಲೆಕ್ಕೆಸಿರಿ ಅದೇ. ಅವು ಅಲ್ಪ ಸುತ್ತಮುತ್ತ ಬನ ಇತ್ತು ಪರೆಯವು ಒಟ್ಟು ಗುಡ್ಡೆದ ತರ ಇಟ್ಟು ಲೆಕ್ಕಿಸಿರಿ ಇಜ್ಜಿ. ಗುಡ್ಡೆದ ತರ ಒಲ್ಲ ನಂಗೆ ಲೆಕ್ಕಿಸಿರಿ ಅಲ್ಪ ನೀರದ ನೀರದ ಸೆಲೆ ಒಲ್ಲುಂಡು, ಅಲ್ಪ ನಾಗಬನ ಉಂಡು, ಅಲ್ಪ ಲೆಕ್ಕಿಸಿರಿ ಉಂಡು. ಮಾತೆಟ್ಲ ಒಪ್ಪೊಡೊಂದು ಬದಲಾವಣೆ ಎಂಚ ಆ ಒಂದು ಪೋಂಡು ಬನ್ಪುನೆ ನಮ್ಮ ತೂಪುಣಂದಾಂಡ ಬೊಕ್ಕ ತೂಕ ಒಂಜಿ ಲೆಪ್ಪುದೆ ತೊನ್ನೆ. ಹಲೋ, ನಮಸ್ತೆ. ನಮಸ್ಕಾರ. ನಮಸ್ಕಾರ ಅಣ್ಣ, ನಾನ್ ಜನ ಸೊಲ್ಮೇಲೆ ಸೊಲ್ಮೇಲು ಪನ್ಲೆ ಲೆಕ್ಕೇಸಿರಿ ನೆಟ್ಟಸರಿ ಪೂರ ನಮ್ಮ ಈ ಕಾರ್ಯಕ್ರಮ ಪೂರ ಮಂತೊಂದುಲ್ಲರಣ್ಣ ಹಿರಿಯಕ್ಲಣ್ಣ. ತನ್ನ ಇನಿ ದಾನಿ ಆತನ ಗೊತ್ತನೆ ಅಣ್ಣ, ಮಾಡ ಪೂರ ಪೋತುಂಡು ನೆಲಲ್ಲ ಇಜ್ಜಿ ಇಂಟರ್ಲಾಕ್ ಆತಂಡು ಅತೆ ಲೆಕ್ಕೇಸಿರಿ ದುಮ್ಮು ಪೂರ ಮಾಡ ಪೂರ ಉಪ್ಪುನಾಗ ನೆಲ ಮಣ್ಣದ ನೆಲ ಉಪ್ಪುನಾಗ ಒಂಜಿ ಮಸ್ತ್ ಒಂಜಿ ಪರಿಮಳ ಇತ್ತೇನೆ ಅಂದ್ ಜನ. ಇತ್ತೆ ಗ್ರಾನೈಟ್ ಮಾರ್ಬಲ್ ಬತ್ತಿ ಬೊಕ್ಕ ಉಂಡತ್ತೆ. ಸರಿ, ದೈವಲೆಗ್ ಉಂತಾರೆ ಬಂಗ ಆಪಿನಂಚಿನ ಸ್ಥಿತಿ ಬೈದನ ಅತೆ. ಬರ್ಪುನ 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 ನಮ್ಮ ಮಣ್ಣದ ನಡನ್ ಬರ್ತೀನಿ ಅಂಚಿನ ಪರಿಸ್ಥಿತಿ ಬರುವಣ್ಣ ಅತೆ ಅಂದ್. ಸೊಲ್ಮೇಲ ಅಣ್ಣ, ಸೊಲ್ಮೇಲು. ಇತ್ತೆ ಆರು ಪನ್ಯಕ್ಕೆ ಒಂಜಿ ಒಂದೊಂದು ಪನ್ನಾಗ ತುಲೆ ಮಣ್ಣೇ ದೈವ. ಮಣ್ಣು ಇಜ್ಜಿಂದಾಂಡ ಮಣ್ಣುದ ಸ್ಪರ್ಶ ಇಜ್ಜಿಡ ಮಣ್ಣುದ ಸಂಬಂಧ ಇಜ್ಜಿಡ ನಂಗತೆ ತುಲೆ ವಿಶೇಷ ತೋಜಿನ ಬನ್ನಾಗ ಇನಿ ನಮ್ಮ ತಾಂಬೂಲ ಪ್ರಶ್ನೆ ಅಷ್ಟಮಂಗಲ ಒಂದು ಪೂರ ನಮ್ಮ ತೂಪತ್ತೆ ದುಮ್ಮು ಮಣ್ಣುದ ಪಾತೆರ ಅಂದು ಬಂತಿನ ಐಕ್ ದೈವಾರಾಧನೆ ಮಣ್ಣುದ ಪಾತೆರ. ಮತ್ತೆ ಕೇರಳ ಇರು ಪುದುವರ್ಣ ಕಾಲಿನ ತೊಲೆ ತೊಂಬತ್ತದು ಅಷ್ಟಮಂಗಲ ತೀರಡ ಈ ಭಾಗದ ನಮ್ಮ ದೈವಾರಾಧನದ ಬಗ್ಗೆ ಅಕಲಿಗೆ ದಾದಾನ ಜ್ಞಾನ ಇತ್ತನ್ನ ಮಾತ್ರ ಅವೇನಾಕಲು ಪನೇರಕ್ಕೆ ಸಾಧ್ಯ. ಇಜ್ಜಿಂದ ಇವಿಡವರು ಸ್ತ್ರೀ ಶಕ್ತಿ ಉಂಡು, ಇವಿಡವರು ಪುರುಷ ಶಕ್ತಿ ಉಂಡು. ಪಂಡಿ ಕೂಡ್ಲಿಗೆ ಮಗಳು ಅವು ಅವು ಪರೆಯ ಒಂದು ಒಂದು ಪರೆಯ ಮಗಳನ್ನ ಒಂಜಿ ಅಂದಾಜಿನ ಸೇರ ಅದಾಗ ಆಕುಲು ಬಂದ್ಬೇರ ಒಂದು ಅವೇ ಪರೆಯ ಅದೇ ಅಂಚ ಅವ ಆತನ ಈತ ಅಷ್ಟಮಂಗಲ ಇತ್ತೆ ಮುಲ್ಪದಕುಲ್ಲವಂತೆ ಅವೇನು ಮಲ್ತೊಂದೇರು ಮಲ್ತದ ಏನಾಯ್ತು ಬೂತಲ್ಲೇನು ಸೇರ ಒಂದುಲ್ಲೇರು. ಅದೇ ಒಂಜಿ ಕಡೆ ಟಿಜ್ಜಾಂದಿನ ಬೂತಲ್ಲಿ ಒಂದುಲ ಉಂಡು, ಪಂಜುರ್ಲಿನ ಉಂಡು, ವರ್ತೆ ಉಂಡು. ದುಂಬ ಅಲ್ಲಿ ವರ್ತೆ ಪಂಜುರ್ಲಿ ಆಲ್ ಅದೇ ಆಲ್ ಪೊಣ್ಣೆ ಪೊಣ್ಣೆ ಇರು ಕೇರಳೀಯ ಮೂಲ ಉಂಡ ಅಲ್ಪ ಆಕುಲು ಬಂದ್ಬೇರೆ ಇನ್ನು ಪಾಡ್ದನ ಉಂದೆ ತೊಲ್ಲೆ ಪಂಜಿನ್ನ ಗುಜ್ಜರೆ ಒಕ್ಕ ಪಂಜಿನ್ನ ಕಾಲಿ. ಆ ಪಂಜಿನ್ನ ಕಾಲಿನೇ ಪೊಣ್ಣುದೆ ಪಂಜಿದ ಕುರ್ಲಿ ಕುರ್ಲಿ ಬಂದಾಗ ಪೊರ್ಲುದ ಪೊಣ್ಣು ಒಂದೇ ಅರ್ಥ. ಪಂಜಿನ್ನ ಕುರ್ಲಿ ಪಂಜುರ್ಲಿ ಆತಿನ ಶಬ್ದನ ತೋಡು ನಾಂಡ ಅಪಗ ಅದು ಅಂಚ ಇತ್ತದ ಬದಲಾವಣೆಗೆ ಒಂಜಿ ಅರ್ಥ ಬೋಡು. ಅವೇನು ನಮ್ಮ ವಿವರಣೆ ಮಲ್ತದ ನಮ್ಮ ದುಮ್ಮದ ಪೀಳಿಗೆಗೆ ಅರ್ಥ ಮಲ್ತದ ಕೊರ್ಪಿ ಲೆಕ್ಕ ಅವಡು ಆ ಸ್ಥಿತಿ ನಮ್ಮ ಇಜ್ಜ. ಅವು ಸಮಸ್ಯೆದಾದ ಪಂಡ ನಮ್ಮ ಹಿರಿಯಕ್ಲು ಪೂರ ಪೋದಾತಂಡು ಇತ್ತೆ ಅವು ಇಂಚೆ ಒಂದು ಪುಚ್ಚೆನ ಕಬಡ್ದೊಲೆ ಪಾಡ್ದು ಪೂಜೆ ಮಂತನ ಸ್ಥಿತಿ ನಮ್ಮ ಇತ್ತೆ. ಇತ್ತೆ ಲೆಕ್ಕಿಸಿರಿಗಳ ಆಗಾಗಲ ಅದಾದ ಸಂಬಂಧ. ಹಲೋ, ಲೆಪ್ಪುಂಡದಾ? ಹಲೋ ಹಲೋ, ಈ ರಕ್ತೇಶ್ವರಿ ದೈವ ಕಟ್ಟೇರ ಕೇರಳದಕ್ಲೆ ಜಾಸ್ತಿ ಉಳ್ಳೇರ ಅವು ರಕ್ತೇಶ್ವರಿ ದೈವಕ್ಕೂ ನೇಮ್ ಕಟ್ಟುನಕ್ಲ ಕೇರಳ ಜಾಸ್ತಿ ಅವು ಬರ್ಪೇರು ಮಲವೇರು ಮುಖ್ಯವಾದ ರಕ್ತೇಶ್ವರಿ ಕಟ್ಟುನಕ್ಲು ಮಲವೇರು ಆಂಡ ಮೂಲು ಬೇತೆ ಬೇತೆ ಪುದರ್ ಉಂಡು ಕಾಲಿ ಲೆಕ್ಕೇಸಿರಿ ಮಾತ್ರ ಪುದರ್ ಅವು ಎಂಚ ಬದಲಾತನ ಪಣ್ಣೊಂದು ಪೋಪೆ. ಸರಿ ಅಣ್ಣ, ಸೊಲ್ಮೇಲೆ ಸೊಲ್ಮೇಲೆ ತೋ ಕೈಗೆ ಉತ್ತರ ಕೊರ್ಪೇರಲ್ಲ. ಈ ಮೂರ್ತಿ ಪೂಜೆಕೆರೆ ಆಯ್ನಂಚಿನ ಜೈನೇರು ಬತ್ತನಂಚಿನ ಪೊರ್ತುಡು ಒಂದು ಬದಲಾವಣೆ ಎಂಚ ಆ ಒಂದು ಪೋಂಡು ಜೈನೇರ್ನ ಆಳ್ವಿಕೆ ಬತ್ತಿ ಕೂಡಲೇ ಐಕ್ ಮುಂಜಿ ಮೂರ್ತಿ ಕೊರಿಯರ ಸುರು ಮಂತೇರು. ನಮ್ಮ ಕಾಡಿರ್ದು ಕೊಣತದ ಈತನಂಚಿನ ಕಲ್ಲಿಗೆ ಒಂಜಿ ಮೂರ್ತಿ ಆ ಮೂರ್ತಿಗೆ ದಾದ ಮಂತೇರು ಪಂಡ ಮೂರ್ತಿನ ಖಾಲಿ ಬಣ್ಣೊಟ್ಟು ದಯ ದಿಯೋಡು ನಮ್ಮ ಐನ ಕೊಣತದ ಇಲ್ಲದವಲ್ಲ ಈ ಚಾವಡ್ಡು ದಿಯೋಡು ಅಂಡು ಈ ಚಾವಡ್ಡು ದಯ ದಿಯೋಡು ಐಕೊಂಜಿ ದೈವದ ಮಾಡ ಕಟ್ಟೋಡು ಪನ್ಪುನ ಅಂಡು ಒಂದು ಬದಲಾವಣೆ ಇಲ್ಲೊಂದು ಒಂಜೆ ಬುಕ್ಕ ಒಂಜಿ ಎಂಚೆ ಎಂಚೆ ಬದಲಾವಣೆ ಸ್ಥಾನ ಕಟ್ಟಿಯರು ಮಾಡ ಕಟ್ಟಿಯರು ಚಾವಡಿ ಕಟ್ಟಿಯರು ಐಕ್ ಐಡ್ದು ಬುಕ್ಕ ಖಾಲಿ ಚಾವಡಿ ಕಟ್ಟಂಡೆ ಯಾವುಜಿ ಐಕೊಂಜಿ ಮನೆ ಮಂಚ ಬೋಡು ಮನೆ ಮಂಚ ದಿಯೇರು ಸುರೂಕು ದಾದ ಮಂತೊಂದು ಇತ್ತೇರು ಪಂಡ ಹೂಜಿಟ ನೀರು ಮಾತ್ರ ದಿಯೊಂದು ಇತ್ತೇರು ನೆಕ್ ಆ ನೀರು ಪೋಂಡು ಕಾಲಾದಿ ತಂಬಿಲ ಬತ್ತುಂಡು ಬದಲಾವಣೆ ಇರ್ತದೆ step by step. ಐರ್ದು ಬೊಕ್ಕ ಈ ಕಾಲಾದಿ ತಂಬಿಲ ಪೋಂಡು ಪೋಯಿನತ್ತೆ ಐತ ಒಟ್ಟಿಗೆ ಇಂದು ಪರಕೆದ ತಂಬಿಲ ಸೇರ್ಂಡು ಇಂದು ಇಂಚನೆ ಆ ಒಂದು ಪೋದು ಐಡ್ದು ಬೊಕ್ಕ ಖಾಲಿ ನಮ್ಮ ನೀರು ಮಾತ್ರ ದಯ ದೀಪನೆ ಒಂಜಿ ಕಡ್ಸಲೆ ಕೊರ್ಕ ಕಟ್ಸಲೆ ಕೊರಿಯೇರು ಕಟ್ಸಲೆ ಕೊರಿ ಕುಕ್ಕ ಖಾಲಿ ಕಟ್ಸಲೆ ದೈ ಕೊಂಚ ಮೂರ್ತಿ ಕೊರ್ಕ ಅಂತ ಪನ್ಪುನವು ಬತ್ತುಂಡು. ನೀ ದೈವ ಪನ್ಪಿನವು ರೂಪಾಂತರ ಆಯಿನೆತ್ತ ಎಂಚ ಬದಲಾವಣೆ ಆ ಒಂದು ಆ ಒಂದು ಆ ಒಂದು ಪೋಂಡು ಪನ್ಪುನವು. ಈ ಖಾಲಿ ಕಟ್ಸಲೆ ಕೊರಂಡ ಯಾವುಜಿ ಬಂಡೇರು I ಕೊಂಚ ಮೂರ್ತಿ ಕೊರಿಯೇರು ಮೂರ್ತಿಡ್ ಖಾಲಿ ಮೂರ್ತಿ ಕೊರಂಡ ಆಪುಂಡ I ಕೊಂಚ ದಾದ ಬೋಡು ಐತ ಕೈ ಲೆಪ್ಪು ತುಕ ಅಡ್ಡನ. ಹಲೋ. ಹಲೋ. ಇದು ಪಲ್ಲೆ. ಕುಸುಮಕ್ಕನ ಎನ್ನ ಸ್ವರತೆ ಗೊತ್ತಾನೆ ಬಾಗ ಬೊಕ್ಕ ಬೆಳ್ಮಣ್ಣದ ಕುಸುಮಕ್ಕ ಎಂಕುಲ್ದು ಯಾಪಗ ಸ್ವರ ಬರ್ಪುಂಡು ಕಾತೊಂದಿತ್ತ ಅಂದೆ ಲೆಕ್ಕೇಸಿರಿ. ಆ ಆ ಅಂದು ಈಗ ಮುಟ್ಟ ಕೇಂಡ ನಿಗಲ್ಲ ಮಾತ ಅಂದ ಇತ್ತೆ ಲೆಕ್ಕೇಸಿರಿ ಬೊಕ್ಕಲಾಕಿನಿ. ಹಾ ಪಲ್ಲೆ. ಪನರದಾಲಜ್ಜಿ ಈ ಕನ್ನಡ ತುಳು ವ್ಯತ್ಯಾಸ ಅದು ಎನ್ನ ಪ್ರಕಾರ ಅವು ರಕ್ತೇಶ್ವರಿ ಇಟ್ಟದಾಗಲಿಗೆ ಅವು ದುಂಬು ಎಂತ ಲೆಕ್ಕ ಪರಬೇರೆಗ್ ಲೆಕ್ಕಿಸಿರಿ. ಅವು ಎಂಚ ಆಪಿನಿ ಕುಸುಮಕ್ಕ? ಐತೆ ಕುಸುಮಕ್ಕ ಬಂಡ ತುಳುಟುಲ ಕುಸುಮಾನೆ ಕನ್ನಡೊಡ್ಲ ಕುಸುಮಾನೆ ಅವು ಬದಲಾಪಿನಿ ಎಂಚ? ಕನ್ನಡ ಒಂದಾದ ರಕ್ತೇಶ್ವರಿ ಅಂದ್ರೆ ಸಮ ಎಂಕುಲ್ಲ ಸಂಕ್ರಾಂತಿ ಸಂಕ್ರಾಂತಿ ಅಂಜಿ ಬೊಂಡ ಕೊರ್ಪ ಎಂಕಲ್ಲ ಗ್ರಾಮಡ್ಲ ಉಂಡು. ಇತ್ತೆ ಇರೇನ್ ತುಳುಟು ಲೆಪ್ಪುಂಡ ಪೂವಕ್ಕೆ ಅಂದ್ ಲೆಪ್ಪೊಲಿ ಅತೆ? ಇಜ್ಜಿ ಇಜ್ಜಿ ಅವು ರಕ್ತೇಶ್ವರಿ ಸ್ಥಾಪನೆ ಎಂಚ ಎಂಕಲ್ಲ ಊರುಡು ಒಂಜಿ ಕಂಬದ ಲೆಕ್ಕ ಅದಿಟ್ಟು ಮಲ್ತದು ಮೇಲಡು ರಕ್ತೇಶ್ವರಿನ ಪ್ರತಿಷ್ಠೆ ಮಲ್ಪುನು. ಪಲ್ಲೆ. ಎಂಕಲ್ಲ ಊರ್ದ ಕ್ರಮಾಂಚ ಐಕೆ ಮಾಡವನ್ ಸರಿ ಸ್ವಲ್ಪ ಮಾಡಾತ್ ಅವು ರಕ್ತೇಶ್ವರಿ ಅದಿಟ್ಟು ಕಂಬ ಮೇಲಡು ಒಂಜಿ ಗೂ ಉಂದೆತ್ತ ಲೆಕ್ಕ ಮಲ್ತದ ಆಯ್ತು ಪ್ರತಿಷ್ಠಾಪನೆ. ಅಂದ ಅವೇ ಮಾಡೈ ಮಾಡ ಮಾಡ ಐಕ್ ಮಾಡ ಅಂದ್ ಪುದಾರ ಅವೇ. ಅಂದದನ್ನ ಅಂದ. ಸರಿ ಸರಿ ಸ್ವಲ್ಪ ತೂಕ. ಎಲ್ಲ ಪ್ರಕಾರ ರಕ್ತೇಶ್ವರಿ ಇತ್ತದ ಕನ್ನಡದ ಬುದಾರ ಲೆಕ್ಕ ಸಿಗಕ್ಕಲ್ಲ ಪರಬೇರ್ನ ಬುದಾರ ಬೊಕ್ಕನಿಗಿಲು ವಿದ್ವಾಂಸರು. ತೂಕ ಆವ್ ಆವ್ ಆವಕ್ಕ ಸೊಲ್ಮೇಲು ಇದು ಅಕ್ಕೆ ಸಿರಿ. ಸರಿ.